ಜಲತೂದುನೆಲ್ಲ ಅದು ವೈಬೋಡು ಮೇರೆ ಒಂದು ಬತ್ತಿನ ಮೂಲ ಸುಬ್ರಹ್ಮಣ್ಯ ದೇವಿನ ಮಹಾಪೂಜೆಗೆ ಕಾಲುಗಳಿಗೆ ತರಿನ ಬಗ್ಗ ಒಡೆ ಮಹಾಲಕ್ಷ್ಮಿ ಶ್ರೀನಿವಾಸ ದೇವರನ್ನ ಅಷ್ಟಪಾದಕ್ಕೂ ತರಿನ ಬಗ್ಗ ಒಡತಿ ಮಹಿಷ ಮರ್ದಿನಿ ದೇವರನ್ನ ಪಾದ ಪಸದು ನಾಲ್ಬೀದಿಡು ನಲ್ವೇರ್ ದೇವರನ್ನು ಅಂದು ಮಲ್ಪು ಉಂಟು ಭೂಮಿಡು ವಜ್ರಧರ ಮನೆಟ್ಟು ಬಂಗಾಡು ವರ್ಷ ಚಿತ್ತಿನ ಮೂಲನಾಗ ಬ್ರಹ್ಮದೇವನ ಚಿತ್ತ ತೆರವರ್ಕೆಡ್ತಿದ್ದ ಜಲತೂದನೆಲ್ಲ ಚಿತ್ತಿನ ಕೆಮ್ಮಲತ್ತ ಬೆರ್ಮೇಲು 800 ಬೈದರ್ನ ಆದೇಕಿನ ತುಂಬುದಿ ಬಂದು ಎಡಬಲತದ ಸತ್ಯಲೆನು ತುಂಬುದು ಬೆಜತ ಕಟ್ಟ ಬೀರೊಟ್ಟು ಸಾನ ಗಡುಪಾಡು ಸಾನ್ನಿಧ್ಯಡು ಒಂಜಿ ರಾಜ್ಯ 4 ವರ್ಣದ ತನುಮಧ್ಯಡು ಮಾದೇವಿ ಪಿಲ್ಚಂಡಿ ಬಂಟಗ ರಾಜ್ಯ ಕೂಡಿಗಲಟ್ಟು ತರೆಬಗ್ಗಾದು ಮಲ್ಪುನ ಪ್ರಾರ್ಥನೆ ಸ್ವಾಮಿ ಮಾದೇವಿ ಪಿಲ್ಚಂಡಿ ಬಂಟ ಕಾಲಡು ದೇವಬಾಲೆನೆ ಕುಂದೆಲಾದು ಅಸುರಬಾಲೆನೆ ದಿಂದಿದು ಬರ್ಪಿಂಚಿದ್ದಿನ ಕೊಟ್ಟು ಮೇಲ್ಮಂಡಲಡು ಕೇಂಜವೆದಿನ ಕಡಿರ ತೆತ್ತಿಡು ಉದ್ಯವೆಂದ ಕುಮಾರೇನ್ಪಿನ ನಾಮಾಂಕಿತದಿದು ಮೇಲ್ಮಂಡಲುಡು ಈಶ್ವರ ದೇವಿರ ಸಾಂಖ್ಯರನ್ನ ಪೊರ್ತದ ಗಳಿಗೆಡೆ ಈಶ್ವರ ದೇವರನ್ನ ಸಿರಿಕಬೆತಿ ಪೆತ್ತದ ಗೆರ್ದೆಲಿಗೆ ಬಾಯಿ ಕೊರುಂಡ ದಾನಂಜಿಮನ ಮೋಸ ಬೆಂದ್ಯಾ ಕುಮರ ಅಂದು ಕೇನ್ನಂಚಿತ್ತಿನ ಪೊರ್ತು ಅಮಾಸದ ಬಾರ ಕುಣ್ಣಮೆದ ಪೂವೆಡು ಶೋತುದು ಶೋಧನೆ ಪುಯರು ಆ ಪೊರ್ತದ ಗಳಿಗೆಡು ಮಿತ್ತ ಮೇಲ್ಮಂಡಲ ಪಿರಬುಟ್ಟ ತೀರ್ಥಭೂಮಂಡಲಿಗೆ ದತ್ತಕೋಲಾನ್ಪಿನ ವಾಕ್ಯವ ಒಡೇನ ದಾನಿವರ ಉಂಡು ಕೆನ್ನಂಚಿತ್ತಿನ ಪೊರ್ತದ ಗಳಿಗೆ ಐನು ಬಾಯಿ ನಿಕ್ ಐನು ವರ್ಣ ಪಿಲ್ಚಂಡಿ 4 ಕೂಲಿನೆ ಧಾರಣ ಮಲ್ಪಾದು ಜಗತ್ತಿಗೆ ಜನನಿ ಆದುಲ್ಲರು ಮಮ್ಮಾಯಿಗೆ ವಾಹನಾಲ ಅನ್ಪಿನ ವಾಕ್ಯ ಕೊಟ್ಟು ಮೇಲ್ಮಂಡಲ ಪಿರಬುಟ್ಪಾದು ತೀರ್ಥ ಭೂಮಂಡಲಗೆ ಜಪುಟ್ಟು ಕೊರಿಯರು ಜಾಗೃತ ಜಾಗ ತಾವು ಮಾಯನೆ ಶೋಧನೆಗೆ ತೋರು ತೆನ್ಕಾರಾಜ್ಯೋಡು ಬಾಲೋಲಿನಾಡ ಸತ್ಯ ಮಂಜುಪುಂಜನ ಆತ್ಮದ ಭಕ್ತಿಗೆ ಮಾಯ ಮನವಿದ್ಯ ತೆನ್ಕಾರಾಜ್ಯದ ಹುಟ್ಟು ತತ್ತದ ಬಡಕಾಯಿ ರಾಜ್ಯಕ್ಕೆ ದೃಷ್ಟಿದಿದು ನೇಜಾರ ಗೋಲಿ ಕಟ್ಟೆಡು ದೇವೇರ್ಗೆಂಚ ಮನ ಸಂಧಿ ಪಡೆತಿನ ಚಿತ್ತಿನ ಸತ್ಯಮಾತ್ಮದ ಕಲೆ ಜಾಗ ತಾವು ತೋದು ಪರ್ವತಡುಲ್ಲೋಳು ಪಂಚದುರ್ಗಿನ ಮನೆಮೆಚ್ಚಾದು ಇಂದ್ರಾಳಿ ಅಮ್ನೂರು ಸಂದಿನ ಪಡೆತೊನ್ನೆಂಚಿತ್ತಿನ ಸತ್ಯ ಅಡ್ಕ ಮೂಡಿಸ್ತಲ ಬೀರ್ಪೋಯಿ ಈ ಗುಡ್ಡೆ ಬೆಜತ ಕಟ್ಟ ಬೀರೊಟ್ಟು ಸಾನ ಗಡುಬಾಡು ಜಾಗ ಬತ್ತು ಪೊಗನಗ ಉಲ್ಲಾಯನ ಮನಮೆಚ್ಚಾದು ಅಂಗಾಯ್ದಾದು ಜಾಗ ಪಡೆತದ ಮಾಯನೆ ಊರಿಯ ಉಂಗುಷ್ಟ ಅರದನ ಚಿಡ ಕಾಲದ ಸೇವೆನೆ ಕಾಲನೆ ಸಂದಾಯಿತ ಗ್ರಾಮ ಮಲ್ತೊಂದು ಬಂದೆರಡಲ ಈ ಕಾಲ ನಮ್ಮ ಗ್ರಾಮಡು ಕಾಲಾದಿ ಪೊಪ್ಪಿನಿ ವರ್ಷಾದಿ ಬರ್ಪಿನಿ ಕಾಲಾವಧಿದ ಕಟ್ಟು ವರ್ಷಾದಿದ ಮೆಚ್ಚಿ ಹೊಸವಾರ ನೇಮ ಈ ಪೂರ್ವದ ಒಂಜಿ ಕಟ್ಟು ಒಂಜಿ ರಾಜ್ಯ 4 ವರ್ಣನೆ ಕೂಡು ಪಾಟ್ಪಾದು ವರಣಾವಂತಿಕೆ ಬಾವು ಪದಕೆನೆ ಕೂಡು ಪಾಟ್ಕೊಂಡು ಕೊರತಕ್ಕಂತಿನ ಒಂಜಿ ಧರ್ಮ ನೇಮದ ಕಟ್ಟು ஒரு ವಾರಡು ದೇವೆರಡು ಕಿನ್ನಿ ದೈವಡು ಮಲ್ಲ ಮೂಲ ಮೈಸಂದಾಯೆ ರಾಜ್ಯದ ಗಲ ಜೊತ್ತೊಂಡೆರು ಕೊರ್ನೆಂತಿತ್ತಿನ ಗಿಂಡದ ಪೇರಡು ಹರಸ ಹುಟ್ಟು ಅಗಲ್ಲ ಕಟ್ಲೆ ನಗಲು ಸಂದಾಯತ ಮಲ್ಕೊಂಡು ಅಗಲ್ಲ ಗತ್ತಿಗೆಡಗಲು ಸ್ಥಿರನಿಂಗಲ ಹೊಟ್ಟೆರು ಈ ಪೊರ್ತುಡು ಪೆಜತ ಕಟ್ಟೆ ಬೀರೊಟ್ಟು ಸಾನದ ಭಕ್ತಿದ ಒಂದಿ ಸತ್ಯ ಮಾದೇವಿ ಪಿಲ್ಚಂಡಿ ಬಂಟೆ ಅಂಗಶುದ್ಧವಾಯಿನ ಆಭರಣನೆ ಧರಿಸೊಂದು ಸಿರಿಕೂಟ ಶೃಂಗಾರಡು ಅಹಂಕಾರದ ಬಲಿ ಗಗ್ಗಾದ ಮೆಚ್ಚಿಡು ಬತ್ತರು ಈ ಪೊರ್ತುಡು ಅಗ್ನಿಡು ಗುಡ್ನೆಂಚಿತ್ತಿನ ಕಲೆ ಅಗ್ನೇಶ್ವರಿ ಸ್ವರೂಪನೆ ಧಾರಣೆ ಮಲ್ಕೊಂಡು ಜೋಗೋ ಬರ್ಪಿನ ಪೊರ್ತು ಪಿಲ್ಚಂಡಿ ಬತ್ತಿ ಕಾಲದ ಗೊಂಸುಡು ಈ ಪಂಚವರ್ಣದ ಮಣ್ಣುಡು ಮಾಯ ಕೊನ್ನೆಂಚಿತ್ತಿನ ಭಾಷೆ ಉಂಟು ಆಜಿ ಕಂಬ 14 ಕೋಲು ಆಯ ಪ್ರಮಾಣದ ನಡೆಟ್ಟು ಗಡುಪಾಡು ಜಾಗಡು ಸಮಸ್ಥಾನ ಮಡಸ್ಥಾನ ಗ್ರಾಮ ಮಾಗಣೆ ಸಾರಾಲು ಪಟ್ನ 4 ಕರೆ ನಂಬಿ ಗ್ರಾಮ ಪತ್ತಪ್ಪೆ ಬಾಲ್ಲು ಎಡಬಲತ್ತಡು ಮುಂತಾದು ಸ್ವಾಮಿ ಬಲ್ಪಿನ ಭಯಭಕ್ತಿದ ಪ್ರಾರ್ಥನೆ ಮಲ್ಪೋರ ಆತ ಮಾತ್ರ ಮಡಸ್ಥಾನ ಪಾರಾಯಿನ 7 ಗಿಂಡ ನೀರುಗು ಉಲ್ಲಾಯೆ ಸುಬ್ರಹ್ಮಣ್ಯ ದೇವರನ್ನ ಪಾದವಸ್ತು ಮಹಾಲಕ್ಷ್ಮಿ ಶ್ರೀನಿವಾಸ ದೇವರನ್ನು ಅಂದು ಮಲ್ಪೋದು ಮತ್ತು ಕೂಡು ಮಲ್ಪಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಎಲ್ಪ ಕಾಲದ ಮಾಯ ನಿಗಲಂದಾಯಿ ಪಕ್ಷರ 7